ನವರಾತ್ರಿ ಸಂದರ್ಭಡು ಬೇತೆ ಬೇತೆ ನಮೂನದ ಏಸ ತೂಯರೆ ತಿಕ್ಕಂಡ ನೆಟೆವರಿ ಆಟದ ಏಸ ಪಾಡ್ದೇರ್ ಪನ್ಪಿ ಕಾರಣಗ್ ಹಿರಿಯ ಕಲಾವಿದರಾಯಿನ ಅಶೋಕ್ ಶೆಟ್ಟಿ ಸರಪಾಡಿ ಮೇರು ಏಸ ಪಾಡ್ದಿನಾಯನ ತಡೆತಿದ್ದು ಏಸನ ದೆಪ್ಪದಿನ ಘಟನೆ ಬಿಸಿ ರೋಡು ನಡೆತಂಡು. ಆ ಸಂದರ್ಭಡು ನಡತಿನ ಪಾತೆರದ ವಿಡಿಯೋ ವೈರಲ್ ಆತಂಡು. ದಾವಣಗೆರೆ ಮೂಲದ ಜನಪಂದು ಪನ್ಪಿನಾಯೆ ಶನಿವಾರ ಬಿಸಿ ರೋಡುದ ಬ್ರಹ್ಮಶ್ರೀ ನಾರಾಯಣ ಮಂದಿರದ ಕೈತಲು ಆಟದ ಏಸ ಪಾಡ್ದು ಪೋವೊಂದಿತ್ತೆ. ಆ ಸಮಯಡು ಬತ್ತಿನ ಕಲಾವಿದೆ ಅಶೋಕ್ ಶೆಟ್ಟಿ ಸರಪಾಡಿ ಮೇರೆ ಆಟದ ಏಸಪಾಡರೆ ಇಚ್ಚಿ ಐನು ದೆಪ್ಪೆರೆ ಒತ್ತಾಯ ಮನ್ಪುನ ಬಗ್ಗೆ ವಿಡಿಯೋಡು ಬೈದಂಡು. ಆಟನು ನಮ್ಮ ನೆಟೆ ಪೂಜೆ ಮನ್ಪು ಅನ್ನಿಗ್ ಗೊತ್ತುಂಡ ಈ ಏಸಪಾಡ್ದು ನಟ್ಟುವನ ಪಂದು ಪ್ರಶ್ನೆ ಮಂತಿದ್ದಾರೆ. ಯಾನು ತಪ್ಪು ಮಂತದು ಇತ್ತಂಡ ಎಂಕ್ ಆಕ್ಲೆ ಪಂದು ಏಸ ಪಾಡ್ದಿನಾಯ ಪನ್ನಾಗ ಆಕುನಿಯತ್ತು ಏಸದೆತ್ತಿಜಿಂಡ ಕೈಕಾರು ಪೊಲ್ತು ಪಾಡುವೆ ಪಂದು ಪೋಡಿಪದು ನೆರ್ತಿನ ವಿಡಿಯೋ ಇತ್ತ ವೈರಲ್ ಆತಂಡು. ಏಸ ಪಾಡ್ದಿನಾಯನ ಏಸನದೆತ್ತಿನ ಘಟನೆದ ಬಗ್ಗೆ ವಿಡಿಯೋ ವೈರಲ್ ಆಯ್ಲೆಕನೆ ಜನಕ್ಲೆರ್ದು ಪರ ವಿರೋಧದ ಚರ್ಚೆಲು ಶುರು ಆತಂಡು. ಆಟದ ಬಗ್ಗೆ ಅಪಪ್ರಚಾರ ಮನ್ಪುನಲ ಸರಿಯತ್ತು. ಏಸ ಪಾಡ್ದು ಕಲಿತ ಬಗ್ಗೆ ನಿಂದನೆ ಮನ್ಪುನ ಬೇಲೆ ಆಯರ ಬಲ್ಲಿ ಪನ್ಪಿ ಪಾತೆರ ಒಂಜಿ ಕಡೆ ಆಂಡ ಏಸ ಪಾಡ್ದಿನಾಯನ ಒಟ್ಟಿಗೆ ಮೇರು ನಡತಿನ ರೀತಿ ಸರಿ ಇಜ್ಜಿ ಪನ್ಪಿ ಪಾತೆರಲು ಕೇಂದು ಬೈದಂಡ. ಜಿಲ್ಲಾಡಳಿತ ಒವ್ವೊ ಏಸ ಪಾಡರೆ ಬಲ್ಲಿ ಪನ್ಪುನ ಸುತ್ತೋಲೆನು ಪಾಡೋಡು ಅಧಿಕೃತವಾದ ಒವ್ವೇ ಏಸಲ್ನ ಪಾಡರೆ ಬಲ್ಲಿ ಸುತ್ತೋಲೆಲು ಇಜ್ಜಂದಿನ ಕಾರಣ ಅಕ್ಲಿನ ತಡೆಯರ ಹಕ್ಕು ಇಜ್ಜಿ ಪನ್ಪುನವು ಇಲಾಖೆದ ಸ್ಪಷ್ಟನೆ ಆತಂಡು. ನಾನು ಮುಂಚೆ ತಗದು ಇಟ್ಕೊಂಡಿದ್ದೇನೆ. ಎಷ್ಟು ಕೊಟ್ಟಿದ್ದೆ ಆವಾಗ ಈಗ ಇಲ್ಲಿ ಏನು ಮಾಡ್ತಿದ್ದೆ ಈಗೇನಿಲ್ಲ ಬೇಸ್ ಹಾಕೋದಷ್ಟೇ. ಮತ್ತು ಬೇರೆ ಊರಲ್ಲಿ ಮಾಡ್ತೀಯಾ? ಬೇರೆ ಊರಲ್ಲಿ ಇನ್ನು ಸಂಜೆ ಆಗುವಾಗ ಎಲ್ಲಿ ನಿಮಗೆ ಹೇಳುವುದೆಲ್ಲಿ ಚರಂಡಿ ಅಲ್ಲ, ಈ ಯಕ್ಷಗಾನ ವೇಷವನ್ನು ಹಾಕೊಂಡು ನೀವು ಕುಡಿದು ದನಿ ತಪ್ಪು ಹೊಡೀರಿ ಒಂದೂವರೆ ನಾ ತಪ್ಪು ಮಾತಾಡಿದ್ರೆ ಎಂಥದರನ್ನು ತಪ್ಪು ಮಾತಾಡುವಲ್ಲ, ಇದು ಮಾಡಿದ್ದು ತಪ್ಪು ಅಂತ ಹೇಳುದು. ತಪ್ಪು ಮಾಡೋದಿಲ್ಲ, ವರ್ಷಕ್ಕೊಂದಿಲ್ಲ. ಅದಕ್ಕೋಸ್ಕರ ನಾ ತಪ್ಪು ಮಾತಾಡಿದರೆ ಹೊಡೀರಿ, ಅದಕ್ಕೇನಿಲ್ಲ. ನಿಮ್ಮ ಕಾಲುಗಳನ್ನು ಬೆಳಿತೇನೆ ಅಷ್ಟೇ. ಅಲ್ಲಿ ವೇಷ ಹಾಕಿಕೊಂಡು ಕಾಲು ಬಿದ್ದರೂ ನಾನು ನಿನ್ನನ್ನು ಇಸ್ಕೊಳ್ಳುವುದಿಲ್ಲ. ಇದಕ್ಕೆ ನಾವಷ್ಟು ಗೌರವ ಕೊಡ್ತೇವೆ. ಇದು ನಮಗೆ ದೇವರಿಗೆ ಸಮಾನ. ನೀನು ಕೊಟ್ಟು ವೇಷ ಮಾಡಿಕೊಂಡು ಅಂಗಡಿಯಲ್ಲಿ ಅವರಲ್ಲಿ ಮುಚ್ಚಿಟ್ಟು